ಬಲೆ ಹಾಯ್ ಬಲ್ಲೆ. ಹಾಯ್ ಮುಂದಲೆ ಮುಂದಲೆ ವಾಸ್ತಲೆ ಮಾಮನ್ ಮಲ್ದಿ ತಿಂತಲೆ ಹೆಂಗ ಮಂಚಲ್ ಹೋಗ್ತೀನಿ. ಸಿಗರು ಒಂದು ಜಾಸ್ತಿ ಪುಗರ್ ಹೊಡ್ಸಲೇನು ಕಮೆಂಟ್ ಮಾತಾಡೋದು ಗೈಸ್. ಒಂದು ಇಲ್ಲ, ಶಾಂತ ಸಬ್ರ ಸ್ವಭಾವದ ಯಾವದಿ ಮಾತ್ರ. ಗಾಯ್ಸ್, ಇರುವದ ಊರು ಉಂಡತ್ತೆ ನಮ್ಮ ಬಿಸಿಯೆಸ್ಟ್ ಪ್ಲಂಬರ್ ಎಲೆಕ್ಟ್ರಿಷಿಯನ್ ಏರ್ ಬಂದಾಗ. ಮೇರೆ ಗೊತ್ತು ದಾಯ ಒಣ್ಣೆ ಮೇರೆ ನಾಲಿಡೆ ಉಪ್ಪುಂಡೆ ಪಲ್ಲ ಮೊಬೈಲ್. ಪಪ್ಪ ಗೆತ್ತು, ಮಾಮ ಗೆತ್ತು. ಲೈಕ್ ಮ್ಯಾರಿನೇಷನ್ ಆಡಿತ್ತೆ ಅಂಚೆ ಅಂಚು ಬುಡ್ಕ ಒಂದು ಟೈಮ್ ತಿಳಿ ಗೈಸ್. ಮೂಲು ಗೋಬಿ ಮಂಚೆ ಮಲ್ಪರೆ ಪೋತಿನ ಅಲ್ಲಿಗೆ ಟೊಮೆಟೊ ಸಾಸ್ ಉಂಟೈತೆ ಅಂತ ತೂತು ಜೋಸ್. ಒಂದೇ ಜನ ಈಗಲೂ ಫೋನ್ ಮಲ್ಪಂಡರೆ ಕೊಂಚ ಎಂತಿಗೆ ಒಂದು ಬುಕಿಂಗ್ ಮಲ್ಪಲಿ. ಸಾರಿ, how is it ಅಮ್ಮ? How is it? ಬಾರಿ ಶೋಕಾತನೆ. ಬಿಗ್ ಪಂಗ್ಯಾ. ವೆಚ್ಚ ಮಾರ್ಲ. Hello guys, welcome back to our new vlog. ಎಂಚಲ ಮತ್ತಿರ್ಲ ಮತ್ತೆಲ್ಲ ಸೌಖ್ಯ. ಎನ್ನ ಜೋಕುಲಿತ್ತೆ ಪಿದರ್ದೇರು ಎನ್ನೊಟ್ಟಿಗೂ ಎನ್ನ ಫ್ಯಾಮಿಲಿ ದಂಜಿ ಇಲ್ಲ ಪೂರ ಪೋದು ಬರ್ತೀನಿ. ನಾನು ಪೋತುಜಿ ಬತ್ತಿ ಬಕ್ಕ ಅಂಚ ಅಡೆ ಇಲ್ಲ ವಿಸಿಟ್ ಕೊಟ್ಟು ಬರ್ಪೆ. ಎನ್ನೊಟ್ಟಿಗೆ ಎನ್ನ ಪುಟಾಣಿಲಿ ಬಿದಾರ್ದೆ. ಬಲೆ ಮಗ, ಅಪ್ಪು ಬಲೆ, ಹಾಯ್ ಬಲ್ಲೆ. ಹಾಯ್. ಎನ್ನ ಆರುಣ ಹ್ಯಾಶ್ ಟ್ಯಾಗ್ ಎಂಚ ಆತನ ಬಲ್ಲೆ, ಎಂಚ ಆತನ ಕಮೆಂಟ್ ಮಲ್ಪಲೆ ಬಲ್ಲೆ. ಎಂಚ ಉಲ್ಲರಿಗೆ ಎಲ್ನೆ ಉಲ್ಲರು ಉಲ್ಲರು. ಆಯ್ ಬಲೆ ಮಗನೇ, ಆಯ್ ಬಲೆ, ಬಾತಿರ್ಲ ಬಲೆ. ಅಲ್ಲ ಅಕ್ಕ ಬಾತಿರ್ಲು ಬಲೆ ಮಗ, ನೀರು ಬಾತಿರ್ಲ ಬಲೆ, ಬೇ ಬಲೆ ಬೇ ಬಲೆ. ನೀರು ಬರಂಡ, ಅಲ್ಲಿ ನೀರು ಬರಂಡು ಮಾಂಗಲಿ ಬಲೆ ಮಗ ಬಲೆ. ಹಾಯ್ ಬಲ್ಲೆ, ಅಕ್ಕ ಬಂಡಲ ಹಾಯ್. ಅಲ್ಲ ಎಂಗಲ ಕುಡಂಜಿ ಬರ್ತದೆ, ಎಂಗಲ ರಾಣಿ ಬತ್ತು ರಾಣಿ ಎಂಗಲ್ನ. ಅಪ್ಪ ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ ಮಗ, ಹಾಯ್ ಬಾಯ್ ಬಲ್ಲೆ ಹಾಯ್ ಇಂದು. ಅವ್ನು ನೀವೇ ಬಿಡು, ಬಾರಿ ವಿಸಿ ಉಂಟು. ಗಾಯ್ಸ್, ಎಲ್ಲ ನಮ್ಮ ಪುಟ್ಟನಿಲ್ನ ಬರ್ಡೇ, ಎನ್ನ ಆಯುಲ ಆರುನಲ ಬರ್ಡೇ, ಮೂರನೇ ವರ್ಷದ. ಎಂಚ ಎನ್ನ ಜೋಕುಲು ಈತ ಮಲ್ಲಾಯರ ಈತ ಪಕ್ಕ ಬೇಲ್ ಮಲ್ಲಾಯರ ತಿನ್ನುಡು ಗಾಗಿ ಈತ ಪಕ್ಕ ಈತ ಮಲ್ಲಾಯರ ತಿನ್ನುಡು ಬೇಜಾರಲ್ಲ ಆಪುಂಡು ಇತ್ತೆ ತೂನಾಗಲೇನು. ಎಂಕ ಎನ್ನ ಜೋಕುಲು ಎಲ್ಲಿ ಒಪ್ಪುನ ಎಂಕ್ ಎಂಕ್ ಖುಷಿ ಅಗುಲಿ ಎಲ್ಲಿ ಒಪ್ಪುನಗನಿ. ಮತ್ತೆ ಮಲ್ಲ ಅದು ಪೋಟ್ರಿಗೆ ಇಟ್ಲಾತ ದಾ ಮಗ. ಮೂನ್ಯತ್ತು ಮೂಲು. ರಾಕಿ ಬಾಬಾ. ಮಸ್ತ್ ಕಮ್ಮಿ ಅದು. ಮುಂದಲೆ ಮುಂದಲೆ ಹೋಗ್ತದೆ ಮಾಮನ್ ಮಲ್ದಿ ತಿಂತಲೆ ಹೆಂಗ ಮಂಚಲ್ ಹೋಗ್ತೀನಿ. ಮೊಲ ಮಾಮಗ ಲಾಯ್ಕ್ ಮಲ್ತೆ ಮೇಕಪ್ ಮಲ್ದಿತ್ತೇರು ಕುದುರೆಲು. ದಾದ ಮಗವು ಮಾಮನ್ ಪೊರ್ಲು ಮಲ್ತಿನೇ, ಮಾಮನ್ ಪೊರ್ಲು ಮಲ್ತಿನೇ. ಹಾ ಮಾಮ ಪೊಲ್ಲ ಅಯ್ಯ ಬಾರಿ. ಹಾ ಕಣ್ಣು ಹೊಡೆಯದ ಇದು ಲಾಯ್ಕ್ ಆತ ನಂದು ಬಾರಿ. ಕೂಲಿ ಪೂರ ಮಾಡ್ತೀವಿ. ಕೂಲ್ ಅಂದ. ನಾನು ಮಗ ಪೊಲ್ಲಾಣ್ ಪೊಲ್ಲಾಣ್ ಮಾಮ ಪೊಲ್ಲ. ಅಪ್ಪ ಇರೇ ಬರೋಡೆ, ಇರೇ ಬರೋಡೆ ಪಪ್ಪ, ಇರೇ ಪೊಲ್ಲು ಮಲ್ಪುಗ. ಆ ಈ ಪೊಲ್ಲು ಮಲ್ಪುಗನೇ. ಗಾಯ್ಸ್, ಎಂಕಲು ಎಲ್ಲ ಬರ್ಡೇ ಪೂರ ಶಾಪಿಂಗ್ ಮಲ್ಪರೆ ಪೋಯಿತ್ತೀನಿ. ಆತು ಆದ ಬಂದಾಗ ಮೂಲು ಮಾಮನ್ ಲಾಯ್ಕ್ ಮಲ್ತೆ ಮೇಕಪ್ ಮಲ್ತಿತ್ತೇರು. ಓ ಉಡಿ ಪೋಂಡು ಮಗ ಪುಗ್ಗ ಓಲೆ ಉಡಿ ಪೋಂಡಲೆ ಮೂಲಿಯ ಪುಗ್ಗ ಪಪ್ಪಗಾಂಡ್. ಆ ಆ ಆ ಆ ಆ ಆ ಆ ಪುಗ್ಗದ ವಿಷಯ ಹೆಂಗ್ ಕೊರ್ಪುಜ. ಪುಗ್ಗ ಕೊರ್ಲೆ ಮಗ, ಪಪ್ಪಾಗ ಕೊರ್ಲೆ ಮಗ, ಪಪ್ಪ ಕೊರ್ಲೆ. ಯೋ ಯೋ ಯೋ, ನಾನು ನೆಲ ಅಲ್ಲ ನೆಲ ಆದಿರು ಅಲ್ಲ ನೆಲ ಆದಿರು ನೆಲ ಆದಿರು. ಚಿನ್ನ. ಅಪ್ಪ ಚೆಪ್ಪಾಡಿ ಕೂಡ ಚೆಪ್ಪಾಡಿ ಅಲ್ಲೇ. ಗೈಸ್, ನೆಲ ಆದಿರು ನೆಲ ಆದಿರು ಅಲ್ಲೇ. ನೆಲ. ಅಲ್ಲೇ ಗಾಯ್ಸ್, ಪಾಡುನ ಪಾಡ್ದಿರುತ್ತೆ ಎಣ್ಣೆ ಪಾಡ್ದಿ ಬರ ಕೆಪ್ಪರ ತೂವೊಂದುಲ್ಲೇರು ಪೋವನ್ ಇಜ್ಜಿಗೆ. ಮಗುವಿಗೆ ಹಾಕಿ, ಮಳೆ ಬರ್ತಾ ಉಂಟಲ್ಲ ಅಲ್ಲಿ. ದಾನೆ ಆಪುಜಿ ಮೊಸರು ಉಂಟಲ್ಲ ಇಲ್ವಾ? ಸಾರೆಂತ ಅದೇ. ಇನಿ ಇತ್ತೆ ಏತ್ ಗಂಟೆ? ಐನು ಐನರೆ ಗಂಚ ಲಾಗ್ ಮಲ್ತೊಂದುಲ್ಲೆ ಪನ್ನ. ಎಂಕಲೆಗ್ ಎಲ್ಲ ಜೋಕುಲ್ನ ಬರ್ಡೇ ಅಂಚ ಇತ್ತೆ ಶಾಪಿಂಗ್ ಅವು ಒಂದು ಪೂರ ಇತ್ತನ ಕೆಲವು ಮಲ್ಪರೆ. ಸೊ ಅಂಚ ಪೂರ ಬಾರಿ ಲೇಟ್ ಆಂಡ್ ಬನ್ನಾಗ ಬಯ್ಯಾಂಡ್. ಸೊ ಇತ್ತೆ ನಮ್ಮ ಅಪುರ ಗೋಬಿ ಮಂಚೂರಿಯನ್ ತಿನ್ನರೆ ಬಾರಿ ಆಸೆ ಆತ ನನಗೆ. ಅಂಚ ಇತ್ತೆ ಗೋಬಿ ಮಂಚೂರಿಯನ್ ಎಂಕುಲು ಮಲ್ಪರೆ ಪಿದರ್ದ. ಬಲೈ ತೂಕ ಏನ ಮಲ್ತೊಂದು ಅಪೂರ್ವ ಅಲ್ಲಿ ಮೊದಲು ಮೂಲು ಒಂದ ಒಂದು ಮಾಮನಲ್ಲ ಮಾಮಗ್ ಜೋಕ್ಲಿನ ಹಾಪಿನಿ ಮಾಮನ ಶಾಕ್ ಕೊಡ್ತು ಒಂದು ಲ್ಯಾಗ್ರೆ ಗೊತ್ತಿಜ್ಜಿ. ಮರ್ಮಲ್ಸಾ ಮರ್ಮಲ್ಸ್ ಮರ್ಮಲ್ಸ್ ಗೊಬ್ಬರ ಒಂದು ಗೊಬ್ಬಂದುಳ್ಳರು. ಪೊಯ್ ನೆಕ್ಸ್ಟ್ ಪೊಯ್ ನಮ್ಮ ಅಪೂರ್ವ ನಡೆಗೆ. ವಾಹ್, ಒಂದಿಲ್ಲ ಗೈಸ್, ನಮ್ಮ ನೈಟ್ ಡ್ರೆಸ್ ಪಾಡೊಂದು ಬಾರಿ ಸ್ಟೈಲ್ ಆತೀರಿ ಅಪೂರ್ವ. ಅಪೂರ್ವ ಬಾರಿ ಕಮೆಂಟ್ ಮಾತಿರಲ್ಲ ಪುಗಾರ್ನು ಶ್ರವಣನ್ನೇ ಬತ್ತಿ ಬಕ್ಕ ಅಪೂರ್ವ ಅಪೂರ್ವ ಗ್ಲೋ ಆತಲ್ಲ ಒಂದು ಗೊತ್ತಾಣ. ಅಪೂರ್ಣ ಗ್ಲೋ ತರ ಆಸೆ ಯಾನ್ ಗೊತ್ತಾಣ ಅಂಚ ಗ್ಲೋ ಆತು ತೆಲ್ಪುದಾನಿ. ಬಾರಿ ಗ್ಲೋ ಜಾಸ್ತಿ ಆತಂದ್ರೆ ರೈಸ್ ಹೊರ್ಚಿ ಗೊತ್ತಾಣದ. ನಾವು ಹಾ ಆತೆ ಕೈಂಕ ಒಂದು ಗುಲ್ಲು. ಕೈಂಕ ಏನ ನಾಯ. ತುಲೆ ಗೈಸ್, ಮುಲ್ಲಮ್ಮ ಅದು ಗೋಬಿಗೆ ರೆಡಿ ಆತಲ್ಲ ಗೋಬಿ. ಅರೆ ಗೋಬಿ ತಿನ್ನೋಡು ಗಾಯ್ಸ್. ಅಲ್ಲೇ ಅಲ್ಲೇ ತಿನ್ರಿ ಅಪ್ಪು ಹೆಂಕಿಗೆ. ಇದು ತಿಂದಜ್ಜ ಅಪ್ಪಣ ಇದು ತಿನ್ನೋಡು. ಮತ್ತೆ ಯಾರು ಗೋಬಿ ಹೆಂಗದಲ್ಲ ಇಷ್ಟ ಆತ್. ಅಂದ. ಬಟ್ ಸ್ಟಿಲ್ ಓಕೆ, ಬೆಚ್ಚ ಬೆಚ್ಚ ಗೋಬಿ ತಿನ್ನಲು ಲಾಯ್ಕ್ ಆಗ್ಬಿಡುತ್ತೆ ನಮಗೆ. ನಾ ಮರೆಯಲ್ಲ ಅದೇ ಗೈಸ್. ಓಹೋ. ಈ ಮರೆಯಲಾಗ ನಮಗೆ ಏನೇ ಬೆಚ್ಚ ಬೆಚ್ಚ ತಿಂದ್ರೆ ನಾವು ಮಸ್ತ್ ಲಾಯ್ಕಿ ದಾದನ್ ಪಾಪುವ. ಅಂದ. ಹ್ಮ್. ಅಂದ. ಅದಂತ ಜಾಸ್ತಿ ರೈಸ್ ಅವ ಗೈಸ್. ಇವರು ಒಂದು ಜಾಸ್ತಿ ಪುಗರ್ ಹೊಡ್ಸಾರೆ ಕಮೆಂಟ್. ಅರೆಲ್ಲ ಬುಗಾರ. ಗೊತ್ತಾನೆ. ಅರೆ ಮಂಡ್ಯಡ್ ಕೊಂಬು ನಾಳೆ ಬೈದು. ಎಂಕನಾಲ ಅಲೆ 12 ಬರ್ಪುಂಡು ಕೊಂಬು. ಇಗುಲು ಒಂತೆ ಪುಗರ್ನ ಕಮ್ಮಿ ಅಲ್ಪ್ಲೆ ಕೂಡ ಏನಾಗೆ ಅನುಪ್ರಭಾಕರ್ಗೆ ವಾ ಸೇಪ್ ಮೊಲ್ಲ ಅನುಪ್ರಭಾಕರ್ ಅಮ್ಮ ಮೂಲ ಅನುಪ್ರಭಾಕರ್ ಮೂಲ ಅನುಪ್ರಭಾಕರ್ ಲಕ್ಕಗೆ. ಆ ಇತ್ತ ಅನುಪ್ರಭಾಕರ್ ಲಕ್ಕ ಪಂಡ ಕರೆಕ್ಟ್ ಅಲ್ಲಿ ತೋರ ಅದು ಅಂಚಿನ ಉಳ್ಳು ಇಜ್ಜಿಲ್ಲ ಕರೆಕ್ಟ್ ಅಪ್ಪ ನಿನಗುಲು. ಬೇರೆ ಮೇರೆನ್ ಚೊಲ್ಲಿರ ಬನ್ನಿ ಗೈಸ್, ಮೇರೆನ್ ಚೊಲ್ಲಿರ ಕಮೆಂಟ್ ಮಾಡ್ಲಿ. ಆರು ಮಾಸ್ಟರ್ ಲೆಕ್ಕಲ್ಲಿ. ಮೇರು ಉಮಶಿಲ ಕೊಲ್ಲೆ ಮಸ್ತ್ ಬಂತೀರ ಆಲ್ರೆಡಿ. ಬೊಕ್ಕೊಂಜಿ ಕಡೆ ಕೆಲವರು ಇನ್ಸ್ಟಾಗ್ರಾಮ್ ಬಂದಿತ್ತೀರಿ ಮೇರು ಬೋಳರ್ ಲಕ್ಕ ಉಲ್ಲೇರು. ಓಡಾರ. ಹಾಂ, ಬಟ್ ಆರ್ ಆಕ್ಚುಲಿ ಅದು ಬರೋಣ ಅಂಡ ಆರ್ ಮಲ್ಲ ಆಂಗ್ರಿ ಪೀಸ್ ಆರ್ ಗೊತ್ತಾಂಡಿ. ಮಸ್ತ್ ಬೆಚ್ಚ ತಗಡೆ ಬೆಚ್ಚ ಜನ ಆರು ಬೆಚ್ಚಾಂಡಿ ಬೆಚ್ಚಾಂಡ ಎರಲ. ಆರೊಂದು. ಬೆಚ್ಚಾಂಡ ಎರಲ ಮುಡುಪು ಅಂಚೆ ಜನ ಆರು ಯಾರು ಗೊತ್ತಾಡದು ಗಾಯ್ಸ್. ಒಂದು ಇಲ್ಲ ಶಾಂತ ಸಬ್ರ ಸ್ವಭಾವದ ಇಪ್ಪು ಬಂದಾಗ ಯಾವ ನಾಳೆ ಮಕ್ಕಳೊಂದಿದ್ದಿ ಶಾಂತ ಬಂದಾಗರೆ ನಾಳೆ. ಬಾರಿ ಒಂಜಿ ಶಾಂತ ಸ್ವಭಾವದ ಒಂಜಿ ಹುಡುಗೆ ಬಣ್ಣ ನಮ್ಮ ಇಲ್ಲಡು ಯಾರು ಮಾತ್ರ ಒಪ್ಪುನು ಬೊಕ ಪೂರ ತಗಡೆ ಜನ ಒಪ್ಪುನು. ಸೊ ಅವೇ. ಓಕೆ ಮಾರ್ದಿದ್ರು ಮಾತ್ರ ಶಾಂತ. ಇಜ್ಜಿ ಗಾಯ್ಸ್, ಯಾನ್ ನಿಗುಲ್ ಬೋಟ ಬಿಹಾಂಡ್ ಸೀನ್ಸ್ ಬೋಟ ತುಲೆ ಯಾನ್ ಮಸ್ತ್ ಪಾಪ. ಅಲ್ಲಿ ಒಂದು ಅಲ್ಲಿ ಅಮ್ಮ ಎನ್ನ ಅಮ್ಮ ಬರಂತ ಗೊತ್ತಾನೆ ಅವ ಎಂಜ ಮ್ಯಾನ್. ಪಾಪ ಪಾಪ. ಅಲ್ಲಿ मजा आया. ಆಣತ್ತ. ಬಕ್ಕ ಮದ್ಮೆ ಬಕ್ಕ ಇವಾಗ ಜೋರು. ಅಲ್ಲ ಅಲ್ಲ ಇತ್ತ ನಮ್ಮ ಮೂಲು ಗೋಬಿನ ರೆಡಿ ಮಾಡ್ತಂದುಲ್ಲೇರು. ಗೋಬಿನ್ ರೆಡಿ, ಗೋಬಿ ಆಲ್ರೆಡಿ ರೆಡಿ. ಗೋಬಿ ಕಟ್ಟ ಬಿಡು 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 ಬಿಡು. ಅದು ಮಲಾಲ ಬಿಡಲಿಲ್ಲ ನಮಗೆ ಗೋಬಿ ಎಲ್ಲೆಲ್ಲಿದೆ ಅವನು ಬೇಗ ಪೂಜಾ. ಈ ಬಕ್ಕಸುರ ಎಂದು ಗೊತ್ತು ನಿಂಗಳಿಗೆ. ಕ್ಲೋಸ್ ಲುಕ್ ಏನು ಕ್ಲೋಸ್ ಹೋಗಿ ಮಾರ ಪುರುಷ. ಈ ಮಂಗಲ ಕಾಣ್ತದೆ ಕಂತ. ಅದೇ ಹತ್ತಿರಲ್ಲ ನಮ್ಮ ಪ್ರಜರ ಹತ್ತಿರಮ್ಮ. ಹೆಲ್ಪ್ ಅಂತೆ. ರೈಸ್ ಅದ ಅಭಿ ಅಭಿ ಮೌಲು ಕಮೆಂಟ್ ಮನ್ಪಿನಿ ಮೌಲಿಗೆ ಮೌಲು ಅನು ಅನು ಪ್ರಭಾಕರ್ ಲಕ್ಕಾಗಿ ಟೈಗರ್ ಪ್ರಭಾಕರ್ನ ಟೈಗರ್ ಪ್ರಭಾಕರ್ನ ಮಗಲ್. ಅತ್ತ. ಆ ಪುಂಜೋ ಮಂಡ್ಯ. ಆ ಪೋಯರು ಪೋಯರು ಮತ್ತೇನು ಅತ್ತ ಅತ್ತ ಮಾರ ಎಲ್ಲ ಗೊತ್ತು ಯಾರು ಒಂಜಿ ಮಾರ ಹೆಂಗೆ ಹೆಂಗೆ ಕನ್ಫ್ಯೂಷನ್ ಗಾಯ್ಸ್. ಟೈಗರ್ ಪ್ರಭಾಕರ್ ಮಗಲಿ ಬಕೇರಿ ಅತ್ತ. ಗೂಗಲ್ ಗೂಗಲ್ ಬಾಬಿ ಮೊಬೈಲ್ ಮೊಬೈಲ್. ಟೈಗರ್ ಪ್ರಭಾಕರ್ ಚಿಲ್ಡ್ರನ್. ಮೆಲ್ಲ ಮೆಲ್ಲ ಗಾಯ್ಸ್. ಪರ್ನ ಪುರ ಜಾಸ್ತಿ ಪರ್ನ ಇಂಜಿನ್ ಕಮ್ಮಿ ಬರಡ ಪುರ ಡ್ರೈವ್ ಪರ ಅಲ್ಲಿ ಗೊತ್ತಣ್ಣ. ಕೊರ್ಲೆ ಕೊರ್ಲೆ ಮಗ ಆಪುಜಿ ಗೆಪ್ಪಡೆ. ಬೊಡ್ಡ ಏರ್ ಬೊಡ್ಡೆ ಎನ್ನ ಪೂರ ರಕ್ತ ಹೀರ್ದು ಯಾನು ಸಪರಾತೆ ಮೂಲ ಏನೇ ಬೊಡ್ಡೆ ಒಂದುಲ್ಲು. See, this is kebab masala. ಕಬಾಬ್ ಮಸಾಲ ಮಲ್ಪುನಾ? ಯಾ ಮಲ್ಪದೆ ಮಲ್ತಿನ ತಿನ್ನಾಡಿ. ಓಕೆ ಓಕೆ ಗೈಸ್, ಎಲ್ಲ ಜೋಕಲ್ನ ಬರ್ಡೇಗೆ ಏನಿತ್ತಾರೆ ಯಾವ ಮಾರೈತಿ ಆತಿ ಪಕ್ಕದಲ್ಲ. ಹಾಂ. ರೈಸ್ ಫ್ಲೋರ್ ಪಾಡು. ಮತ್ತೆ ಮಾರೆ ಯಾರು ಕೆಟ್ಟಿದ ಮಾರೆ ಟೈಗರ್ ಬಾಬಾ ಮಗಲ್ ಬಂದು. ಪಾಡ್ಲಿ ಆ ಪಾಡೋಡಿರು. ಅಯ್ಯೋ. ಪಾರ್ಟಿ ಲೈವ್ ಬಂದ್ಪೆಲ್ಲ ಅಂಜಿ. ಪಾಡು ಪಾಡು, ಟೆನ್ಷನ್ ಬಿಡು ಟೆನ್ಷನ್ ಬಿಡು ಜಪ್ಪ ಪಾಡು. ಟ್ಯಾನ್. ಓಕೆ, ನೆಕದಾ ಪಾಡ್ನಿ ರೈಸ್. ರೈಸ್ ಫ್ಲೋರ್. ರೈಸ್ ಫ್ಲೋರ್ಲ ಕಬಾಬ್ ಮಸಾಲ ಪಾಡ್ದಿರಿ. ಗಾಯ್ಸ್, ನಮ್ಮ ಟ್ಯಾಪ್ ಹಾಳಾತಂಡು. ಒಂಜಿ ನಮ್ಮ ಸಂಬಂಧ ನಿಜ ಕೆಂಚ ಮಾರ ಲಂಚ ಆಯ್ನಿ ಪ್ರಭಾಕರ್. ಫ್ಲೋರ್ ಪಾಡುಂಡು. ಅರೆ ಗಾಯ್ಸ್, ಇತ್ತೆ ನೆಕ್ ಕಾರ್ನ್ ಫ್ಲೋರ್ ಪಾಡೊಂದುಲ್ಲೆರ್. ಅತ್ತಿಯ ಪಾಪಣ್ಣ ಪ್ರಭಾಕರ್ ಬಕಿಂಚ ಮಾರೆ, ಟೈಗರ್ ಪ್ರಭಾಕರ್ ಅತ್ತಾವು ಶೇ. ಹಾ ಹಾ, ಗೊತ್ತಾಗ್ತದೆ. ಗಾಯ್ಸ್, ಇರುವದ ಊರುಡುಂಡತೆ ನಮ್ಮ ಬಿಸಿಯೆಸ್ಟ್ ಪ್ಲಂಬರ್ ಎಲೆಕ್ಟ್ರಿಷಿಯನ್ ಏರ್ ಬಂದಾಗ ಯಶವಂತ್ ಬಂದಾವೆ. ಹಾ, ಅರೆಗ್ ಎಡ್ಡೆ ಸಿಂಕ್ ಆತನೆ ಅಂದ್ಯ ಬಂದಾಗ. ಏನ್ ನಮ್ಮ ಏನ ಮಗ? ಎಮ್ಮಿ ಪ್ರಭಾಕರ್ ಮಗ. ಸಾರಿ ಗಾಯ್ಸ್, ಏನೋ ಮಿಸ್ಟೇಕ್ ಆಂಡ್, ಬಾರಿ ಮಲ್ಲ ಮಿಸ್ಟೇಕ್ ಆಂಡ್ ವರ್ತಿ ಬಾರಿ. ಆಮೇಲೆ ಟೈಗರ್ ಬರ್ಬೇಕಾದ್ರೆ. हिम्मत कैसे हुई तेरी मुंह खोलने की? ಗಾಯ್ಸ್, ಅವಿ ಯಾನ್ ಪಣದಿತ್ತೆ ನಮ್ಮ ಸಿರುದ ಊರುಡು ಯಶವಂತ್ ಪಂದ್ ಮೇರುಲ್ಲೇರು ಇಂತ ತೊಜಪಾಯನಿಗೆ ನಿಕುಲು ತೂತಾರೆ. ಲಾಸ್ಟ್ ಟೈಮ್ ಕಟ್ಟದ ಕೋರಿದ ಮಲ್ತುಪ್ಪುನಾಗ ರೆಸಿಪಿ ಆ ಜನ ನಮ್ಮ ಒಂಜಿ ಫೋನ್ ಮಲ್ತಂಡ ಬರ್ಪೆ ಇನಿ ಬರ್ಪೆ ಅನ್ಪಿರ ಆಂಡ ಆನಿ ಬರ್ಪುಜೀರ್. ನೆಕ್ಸ್ಟ್ ಡೇ ಬರ್ಪೆ ಅನ್ಪಿರ, ಆನ್ಲ ಬರ್ಪುಜೀರ್. ಆನಿ ಬೊಕ ಫೋನ್ ಮಲ್ತಂಡ ಫೋನ್ ತಿರ್ಪುಜೀರ್, ಬಯ್ಯ ಫೋನ್ ತಿರ್ಪೇರು. ಇತ್ತೆ ಬರ್ಪೆ ಬಂತೀರ್ ಬಲ್ಲುಲ್ಲ ಅಂದ್ ತೂಕಾರ್ ಬರ್ಪೆ ಜನ ಬತ್ತೆರಡು ಆರ ಮೋಣದ ಪೋಯಿನಿಗೆ ತೂಲಿಗೆ ಮಗಂದೇನು. ಮ್ಯಾರಿನೇಷನ್. ಓಕೆ. ಅಮ್ಮನ ಮೊಬೈಲ್. ಅವು ಆರ ಮೊಬೈಲ್ ಕೊಂಜಿ ಗತಿ ಇಜ್ಜಿ ಗಾಯ್ಸ್. ಅರೆ ಕೊಂಜಿ ಅರೆ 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 ಕಡೆ ಅಮ್ಮಗೆ ಆನ ಮೊಬೈಲ್ ಓದಿ ಬೇರೆ ಗೊತ್ತೇ ಪೂಜಿ ಏಪಲ. ಮೇರೆ ಗೊತ್ತು ದಾಯ ಒಣ್ಣೆ ಬೇರೆ ನಾಲಿಡೆ ಉಪ್ಪುಂಡು ಏಪಲ ಮೊಬೈಲ್. ನಾನು ವ್ಲಾಗರ್ ಗಾಯ್ಸ್ ಅಂತ ನೋಡ, busy, I am busy person you know. Obviously mobile ಎನ್ನ ಕೈ ತೆಪ್ಪುಡು ದಾದೆ ಮಗ ಅಲ್ಲ ಹಿಂಗ ಹಾಕದ್ ಪಾಪ ಗೆತ್ತು. ಹಾ ಮಗ, ಎತ್ತು. ಮಾಮ ಬರ್ತಿ ಚಲೋ ಬರ್ಚಿ. ಆ ಪಪ್ಪಗೆ ತೋರ್ಪಲ್ಲ ಪಲೆ ಪಲೆ ಮಗ ಕೊಲ್ಲೆ ಮಗ ಪಪ್ಪಗೆ ತೋರ್ಪೆ ಕೊಲ್ಲೆ. ಆತಾಯ್ತಾ? ಕೊಲ್ಲೆ ಮಗ. ನಿನ್ನ ಮಾಮನೇ ಪದ ಡೈಲಾಗ್ ಮಗ ಒಂಜಿನ ತೂಜಿನ ಬರ್ಪೆ. ಇದೇ ಮಗ. Thank you ಬಲ್ಲೆ, thank you ಬಲ್ಲೆ, thank you ಬಲ್ಲೆ, welcome. ಅಲ್ಲೇ ಬುಗಾರಿ ಬಕ್ಕೊಂಡದ್ದು ಭಾರಿ ಸೈಲೆಂಟ್ ಅಲ್ಲ ವಾಯ್ಸ್ ಪೂರ. ಹಾಯ್, ಸೇಲೆ ಕುದುರೆ. ಅಮ್ಮೆರ್ಲಕ್ಕ ಎಡ್ಡೆ. ಅಪ್ಪೆಲಕ್ಕನೆ ಅಪ್ಪೆಲಕ್ಕನೆ ಎಡ್ಡೆ ನಾಟಕದ. ನಾಟಕದಾರ್ ಅಮ್ಮೆರ್ಲಕ್ಕ. ಖತರ್ನಾಕ್ ಕಿಲಾಡಿ ಅಲ್ಲ ಗೊತ್ತಣ್ಣ ಅಪ್ಪೆಲಕ್ಕ. ನಂದು ಅಪ್ಪೆನ ಲೆಕ್ಕ ಮುಸುಂಟದ ಮಲ್ಲಲ್ಲ ಎನ್ನ ಎನ್ನ ಲೆಕ್ಕ ಎಲ್ಲೆಲ್ಲ ಮಲ್ಲ. ಅಮ್ ಪಪ್ಪ ಬೇಡ. ಅಣ್ಣ ಎಲ್ಲೇ ಅಲ್ತಲ್ಲ, ಎಲ್ಲೇ ಅಲ್ಲ ಯಾನ್ ಬೋರ್ಡ್ ಬಂದ್ಪುನು. ಐಕೆ. ಮಲ್ಲಾಲ್ ಅಪ್ಪೆ ಬೋರ್ಡ್ ಅನ್ಪುನು. ಪಪ್ಪ ಬೋಡ ಅಮ್ಮ ಬೋಡ. ಅಲ್ಲಿಗೆ ಸಿಂಚ ಮಸಾಲೆ ಕಲಿಗೆ ಕರೆಕ್ಟ್ ಮಾಸ್ಟರ್ ಶೆಫ್ ಅತ್ತ ಗೊತ್ತಂಡೆ. ಅಲ್ಲಿ ಲೋಕಲ್ ಲಾಟ ಬೋಟ್ ಅಂಚದಲ್ಲಿ ಏತು ಪೊಡಿ ಪಾಡು ಅಂತ ಗೊತ್ತು ಕಬಾಬ್ ಇತ್ತು ಕೂಡ ಪಾಡಿ ತಲ ಬಣ್ಣ ಪುರಕ್ಕೆ. ಬುಕ್ಕಂತೆ. ಓಕೆ ಗೈಸ್, ಲೈಕ್ ಮ್ಯಾರಿನೇಷನ್ ಆಡಿತ್ತೆ ಅಂಚೆ ಅಂಚು ಬುಡ್ಕ ಒಂದು ಟೈಮ್ ಏತು ಗಂಟೆ ಬಿಡು? ಒಂದರ ಬುಡ. Thank you ಮಗ. ಅಲ್ಲಿ ಗಾಯ್ಸ್, ನನ್ನ ಮಗ ಲಿಂಗ ಚಾಕ್ಲೇಟ್ ಅಂತ ಕರೆಯಲು ಹೌದಿನ್ರ ತಿಂದ್ರೆ ಆಜೆ ಕೊರ್ಪಿ. ಏ ಕಾರಣ ಮಗ ತಿನ್ನಕ್ಕೆ ತಿನ್ನಕ್ಕೆ ಕಾರಣ ತಿನ್ನೆ ತಿನ್ನೆ. ಅದ ಟೈಂಕುಲು ವೆಜಿಟೇಬಲ್ ಚಾಪ್ ಮಲ್ದಿಕ್. ಓಕೆ. ತುಲೆ ಮಲ್ಲ ಅಂದಿದ್ದಿಲ್ಲ ಫಲ ಅಂದಿದ್ದು ಇಂಚನೆ ಮೂಲ ಫಲ ಅಂದಿಜ್ಜಿ ಕಣನ್ ಅಂದಿಜ್ಜಿ ಅಂಚನೆ ಕಣನಾಗ್ಲ ಹಾಕೊಂಡು ಪೂರ ಎಂಗಲೆ ಕೊಂಚ ಟಾರ್ಚರ್ ಕೊರ್ಪು ಅಂತದ್ದು ಗಾಯ್ಸ್. ಅಂಡಲ್ ನಮ್ಮ ಸೈತೊಂದು ಸಿತ್ತೆ ಮೂಲು ಕ್ಯಾಪ್ಸಿಕಮ್ ಚಾಪಿಂಗ್ ಆವೊಂದುಂಡು. ಯಾ ಗೋರಿ ಬತ್ ಬಂಡಿ ಅಂಚು ಮೂರೋಡ ಅಂತ ಏ ಬಾರಿ ಮೂರ್ದು ಇಲ್ಲಾಡು. ಆಯ್ ಅವ್ರು ಮೂರ್ದೆ ಇಜ್ಜೆ ಗೊತ್ತು ಜನ ಮೂರು ಮೂರು ಬೇಂಡದೆ ಈ ಬೊರ್ಚಿ ಬನ್ನಿ ಇನ್ನ ಪೆದಂಬರ ಬೊರ್ಚಿ ಗೊತ್ತಣ್ಣದ. ನಿಗುಲು ಇರುವೆ ರೊಟ್ಟು ಸೇರಡ ನಿಗುಲು ಒಂದೇ. ಅಂದ ಮಾರ್ರೆ, ಅಲ್ಲಿ ಬಂಗ ಹಾಕೊಂಡು. ಹೆಲ್ಪ್ ಪನ್ಪೆ ಬೆಳ್ಳುಳ್ಳಿದ್ದು ಚೂಲಿಲಕ್ಕ. ಅವೇ ಅಪ್ಪರ ಏನ? ಗಾಯಸುಂಬೆ ಎನ್ನ ಕಣನೆ ಬನ್ನ ಮಟ್ಟ ಕಾತೊಂದಿತ್ತೆ ಏನಾಡು ಜಾಸ್ತಿ ಆಯ ಕಾತೊಂದಿತ್ತೆ ಅರೆ. ಹ್ಮ್. ಐಕ್. ದಾಲ್ ಪುಡ್ತೆ ಗಾಯ್ಸ್ ನಂಗೆ ದಾಲ್ ಪುಡು. ಅಯ್ಯ ಕಕ್ಕಟ ಏನಲ್ಪು. ಮಗನ ಅಕ್ಕಂಡು ಕೊಲಿ ಅಕ್ಕಂಡು ಕೊಲಿ ಕೊಲಿ ಆ ಮೂರು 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 ಮೂರು. ಅರೆ ಅಕ್ಕದ ಏನಲ್ಪು ಮುಡಿ. ಕಟ್ ಮಾಡಿ ಇರುತ್ತೆ. ಹಣ್ಣೂರಿನ ಗಾಯ್ಸ್. ಇಲ್ಲಿ ಸಿತ್ತೆ ಬೆಳ್ಳುಳ್ಳಿನ ಚಾಪಿಂಗ್ ಮಲ್ತೊಂದುಲ್ಲೇರು. ಇಂಚಿನ ಸ್ಪೀಡ್ ಹಾಪುರುವ ಏನಲ್ಪ ದಿನಿಕ್. ಮಂಚನೆ ಏನ ಲೆಕ್ಕ ಕೂರುಂಡ ಇಡ್ಡೆ. ಏನು ಯಾರು ಹೆಲ್ಪ್ ಅದೀನಿ. ಇರುಂದು. ಎಸ್ ಅಲ್ಲ ಸ್ಕಿಲ್ ಬರೋ ಯಾನ್ ಕಲ್ಪತಿ ಗೊತ್ತಾನೆ ಯಾನ್ ಸ್ಪೀಡ್ ಮಾಡ್ಪೈತೆ ಎಂಚ ಒಂಚೂರು ಅಲ್ಲಿ ಕಲ್ತು ಅಲ್ಲಿ ಬಂದಾಗ ಇದೆಲ್ಲ ಗೊತ್ತಿದ್ದಿಜಿ. ಅಲ್ಲ, ನಿಂಗೆ ಕಾಂಟಿ ಕಲ್ಪತಿರ್. ಯಾರು ಫುಲ್ ಟ್ರೈನಿಂಗ್ ಕೊಡ್ದು ಕಡೆ. ಅವಿ ಅಭಿ ಫುಲ್ ಟ್ರೈನಿಂಗ್ ಕೊಡ್ದು ಕಡೆ ಬಿಡ್ತೀನಿ. ಅವ್ ಗೊತ್ತಾಂಡ ಒಂದು. ಜಾಸ್ತಿ ಪುಗರಿ ಅಂದ್ರೆ ಜಾಸ್ತಿ ನನ್ನ ಕೈ ಪೂರ ಕೂತು ಉಂಟು ಎಲ್ಲ ಬರ್ಡೇ ಮಾಡಿ ಹೋಗ್ತಾರೆ. ಯಾ ನೀರತ್ತೆ. ನಮ್ಮ ಪ್ರೊಫೆಷನಲ್ ಬೇಸ್ ಕಟ್ಟಿಂಗ್ ಎಂತ ಕಡೆ ಟಕ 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 ಒಳ್ಳೆ ಒಳ್ಳೆ ಒಂದು ಒಂದು ಕೈ ಕುಂಬಾರ್ನ ಕೈ ಕುಂಬಾರ್ನ ಆಯ್ ಕುಂಬಾರ್ನ ಒಂದಿಲ್ಲ ಗೊತ್ತಾದಿ. ಎನ್ನ ಕೈ ಹತ್ತು ಅವು ಶುಂಠಿಯ ಸಮಜ್ಜು ಅನ್ಪೆ ಅಂಚಿನ. ಎಡ್ಡೆ ಕಟ್ ಮಾಡ್ದು, ವೆರಿ ಗುಡ್, ಸಬಾಸ್, ವೆರಿ ಗುಡ್. ಅಂಚಿನ ಅಂಚಿನ ಅವು ಯಾರು ನೆಟ್ ಫೈವ್ ಸ್ಟಾರ್ ಹೋಟೆಲ್ ಅದ ಅವು ಅಂಚನೆ ನಮ್ಮ ಪೇಷನ್ಸ್ ಕಟ್ ಮಾಡ್ಬೇಡ ಪೂರ ಗೊತ್ತಾಂಡ. ಅವು ಅಲ್ಲೇ ಗೊತ್ತಿದ್ದೆ ಅಲ್ಲಿ ನೋಬಿಡಿ ಆತ ನೋಡಿ. ನೋಡಿ ಮೇಲೆ ತಿನ್ಬಾರದ ನೋಡ. ನೋಬಿಡಿ ನೋಬಿಡಿ. ನೋಡಿ ನೋಡಿ. ತಿಳಿ ಗೈಸ್, ಮೂಲು ಗೋಬಿ ಮಂಚೆ ಮಾಡ್ಬಾರೆ ಪೋತಿನ ಅಲ್ಲಿಗೆ ಟೊಮೆಟೊ ಸಾಸ್ ಉಂಟು ತೂತು ಜೋ ತುಲಿ. ಯಾನ್ ಸೋಯ್ ಸಾಸ್. ತುಲೆ ತುಲೆ ಗೈಸ್ ತುಲೆ. ಹಾ, ಎಂಚಿನ ಜನ. ಗಾಯ್ಸ್, ಹೊರ ಆಪುಂಡು ಗಾಯ್ಸ್. ಎಂಚ ಎಂಚ ಆಪಿನ ಹೊರರ ಮಲ್ಪುನೇ ಹೊರವರ ನಮ್ಮ ಗೋಬಿ ಅವ್ರ ಮಂಚೂರಿಯನ್. ಜೋಕಲ್ ಅದು ಗೈಸ್, ಹಿಂಗ್ ಮಂಡೆಡ್ ದಾರ ಐತೆ ಒರಿಯುಜಿ. ಓ. ಅಯ್ಯೋ, ಶ್ಯೆ. ನಾನ್ ನಿಕ್ ವರನ್ನೇ ಆಡ್ಬೇಕು ಪಂಪೆ. ಓಕೆ ಗಾಯ್ಸ್, ಇತ್ತು ಎಂಗಳು ಕೂಡ ಮಂಚಕಲ್ ಪೋಡ ಹಾಕೊಂಡು ಅಪುರನ ಬೇರೋಡು ಟೊಮೆಟೊ ಸಾಸ್ ಕಾಣೋಡು. ಅಪುರನ್ನ ಬೇರೆ ಅಡತ್ತು ಗಾಯ್ಸ್, ಅರೆ ಇಜ್ಜಿರೆಲ್ಲ ಪೋರೆಂಡು ಅಪುರನ್ನ. ಏನೀಗ ಹೆಂಗೆ ಬರೋಣ? ಆ ಇರೆ ಮೋಪ್ಕನ್. ಮೋಪ್ ಕಾಣ್ರೆ ಎಲ್ಲ ಬರೋಡು ಬರೋಲಿ. ಬೊಕ್ಕ ಒಂದು ಹಾ ಹಾ. ಒಂದು ಬಾಲದ ಟಾಯ್ಸ್. ಓ. ಎಲ್ಲೆ? ಅವು ಎಲ್ಲ ನೋಡ್ಲಿ. ಅವೆಲ್ಲ ಅಜ್ಜಿ ಅವೆಲ್ಲ ಕಾಂಡಾಗುಲ್ಲ ಅಕ್ಕನಾಗ. ಓಕೆ ಗಾಯ್ಸ್, ಇತ್ತೆ ಪೋದು ಬರ್ಪ ಎಂಕುಲು ಚಲೋ ತಿಕ್ಕು ಎಂಕುಲು. ಯಾನೊಂದು ಫ್ರೈ ಮಂದಿಪೆ ಗೋಬಿ. ಹಾ, ಓಕೆ ಓಕೆ ಗೈಸ್, ಒಂದೇ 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 ಜನ ಒಂದೇ ಜನ ಗೊತ್ತಾಂಡೆ ಏನಕ್ಕೆ ಫೋನ್ ಅಂತಿದ್ದಲ್ಲ ಒಂದೇ ಜನ ಈಗಲೂ ಫೋನ್ ಓಪನ್ ಮಾಡಾರೆ ಕೊಂಚ ಎಂತಿಗೆ ಒಂದು ಬುಕಿಂಗ್ ಬರ್ಪುಲಿ ಆಗ ಕ್ಲಾಸ್ ಗಾರ ದಿನ ಬರ್ಪುಡು ಬರ್ಪಿನ ಆಮೇಲೆ ಅಲ್ಲಿ ಬಲ್ಪುಲಿ ತುಲಿ ಆಡ ಡೆಡಿಕೇಶನ್ ಲೆವೆಲ್ ತುಲಿ ಬೋಲ್ ಎಲ್ಲ ಗಾಯ್ಸ್. ಇತ್ತೆ ಕ್ಯಾಪ್ಸಿಕಮ್ ಪಾಡಿಯರು. ಓ, ನನ್ನ ಕ್ಯಾಮ್ರಾದ ಲೆನ್ಸ್ ಬರ ಒಂದ ಒಂದು ಸೋಯಾ ಸಾಸ್. ಗಾಯ್ಸ್, ಇತ್ತೆ ಸೋಯಾ ಸಾಸ್ ಪಾಡಿಯರು. And tomato sauce. Okay. And some red chili powder. Oh, okay, nice nice. Red chili sauce. Okay, ಎಂಚ ತಿನ್ನಲ್ಲ ತಮ್ಮ ಪೂರ ತೋರ್ತೊಂದುಲ್ಲ. ತುಂಬನ್ನ ದುಬೈಡೊಂಜಿ ಮಲ್ಲೊಂಜಿ ಸ್ಟಾಲ್ ಇತ್ತು. ದುಬೈಡ ದುಬೈಡ ರೋಡ್ ಸೈಡ್ ಒಂಜಿತ್ರವ. ದುಬೈಡ ತುಂಬ ಕಾಲಡ ರೋಡ್ ಸೈಡ್ ತೀರ ಉಡುಪಿ ದುಬೈಡ್. ಇಲ್ಲಿ ಗೈಸ್, ಬಾರಿ ಶೋಕುಡು ಭೋಜನ ಉಂಡು. ನಮ್ಮ ತಿನ್ನಾಗ ಎಂಕಲೆ ಗೊತ್ತಾವ ಇಂಥ ಶೋಕ ಆಪುಣ ಏನು ಆಪುಣ ಅಂದಿಲ್ಲ. ಎಲ್ಲ ತಿನ್ನಿಯೇ ಗೊತ್ತಾಪುಂಡು. ಗೈಸ್, ಗೊತ್ತಾಪಿನಿ ತಿಂದು ಇನಿ ಗೊತ್ತಾಪುಂಡು, ಬಟ್ ಆಯ್ತಾ ಅಸರ್ ಏನಾಪುಂಡು ಅವೆಲ್ಲ ಗೊತ್ತಾಪಿನ ನಮ್ಮ ಸರ್ಲ ಗೊತ್ತಾವಿದೆ, ಕೆಸರ್ಲ ಗೊತ್ತಾವ. ಓಕೆ, ಇದೊಂದೇನೆ. ಒಂದು ಒಂದು. ಒಂದೊಂದು ಇದೊಂದು ಚೆಫ್ ಹತ್ತೇನೆ ಮಾಸ್ಟರ್ ಚೆಫ್. ದುಂಬು ಪೂರ ಇಂಜನ್. ಅಯ್ಯವೇ ಖಾಲಿ ಈತ ಮಲ್ಪುನಕ್ಕೆ ಬರುವೆ. ಅಲ್ಲಿ ಈತ್ ಮಲ್ತದ ಬಗ್ಗೆ ಯಾನೆ ಯಾನೆ ಮಲ್ದಿದ್ದಾರೆ. ಅವೇನೆ ಏನು ಬನ್ನಿ. ಏನ ಏನ ಪರೋಡು. ಒಂದು ಕಾರ್ನ್ ಫ್ಲೋರ್ ನೀರು ಪಾಡ್ದು. ಓಕೆ, ಕಾರ್ನ್ ಫ್ಲೋರ್ ನೀರು ಪಾಡ್ದು ಅವೇನ ನೀರ್ಪಾಟ್ ನೀರು ಮಲ್ತದು ಅವೇನು ಪಾಡ್ಲಿ. ಬೊಕ್ಕ ಅವೇನು ಪಾಡೋಡು. ಹೂವಿನ ಪೌಡ್ರು. ಓಕೆ, ಇದು ನಮ್ಮ ಫ್ರೈ ಮಲ್ದಿನ ಗೋಬಿನ ಪಾಡ್ದು. ನಿಂಚ ಮಲ್ತಲೇ ಎದ್ದಾವು. ಬಾರಿ ಶೋಕುಡು ಮುರಿದು ಬೈತಲ್ಲಿ ಬಾರಿ ಶೋಕುದು ಗಾಯ್ಸ್. ಮೊಬೈಲ್ ನೆಕ್ಕೆ ಬೋರು ಈಗ ತಾಂಡ. ಅಲ್ಲ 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 ಗಾಯ್ಸ್, 17 ಪ್ರೋ ಮ್ಯಾಕ್ಸ್ ರೀತಿ ಮಲ್ತೊಂದುಲ್ಲ ಅಭಿನಾ ಅಭಿ ಎಂಚ ಇ ಎಮ್ I finish ಆತನಾಯ್ತಾ? ನಮ್ಮ ಫುಲ್ ಕ್ಯಾಶ್ ಆತ. ಯಾವ್ದದ? ಕಾಸ್ತೆ. ಕಾಸ್ತೆ ಐತೆ. ಗಾಯ್ಸ್, ನಿಗಲೆ ವಿಷಯ ಗೊತ್ತಿಲ್ಲ, ಇಂಕೊಂಜಿ ಬರ್ಪುಂಟುಲೆ ಮೊಬೈಲ್. ಅದೇ ಬರ್ಪುಂಡು. ಒಂದು ಒಂದುಂಡ ಮಸ್ಲಿ ಕುಂಡ ಬರ ಟೈಟ್ ಮಾಡ್ಬೇಕು ನಡಿಗೆ ಬ ಆ, ಒಂದು ತಗೊಂಡು ಅದು ಎಂಟದನ. ಓಕೆ, ಯಾನ್ ತಗೊಳ್ಳುವ ಯಾ ಮಾಡೋಡು. ಟೊಮೆಟೊ ಸಾಸ್ ಪಾಡೋಡು ಚೂರು. ಅಲ್ಲ ಗಾಯ್ಸ್, ಈಗ ಗಾರ್ನಿಶ್ ನಮ್ಮ ಕೊತ್ತಂಬರಿ ತಪ್ಪ ಬಾರ್ದಿರ್ ಕಡಿ ಬತ್ತ. What what what? तुमसे ना हो पाएगा. Coriander powder guys, coriander powder. Sorry. ಇದೆ, ಇಲ್ಲೊಂದು ಸಮಸ್ಯೆ ಖಂಡಿತ ಇದೆ. ಸಾರಿ, ಕೊರಿಯಾಂಡರ್ ತಪ್ಪು. ಜೋಗ ಅಲ್ಲ, ಬಾಲೆ ಬೋಲ್ತೀನಿ ಅಲ್ಲ, ಪೋಡ್ನಿ ಬಾಲೆ ಬೋಲ್ತೀನಿ ಪೋಡ್ನಿಯ. ಯಾವ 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 ಮಕ್ಕಳ ತಿತ್ತಿನೇ ಬನ್ನಿ ಯಾರು. ಓಕೆ ಓಕೆ, ಟಿಟ್ ಫಾರ್ ಟಾಟಾ ಆಡು. ಫುಲ್ ಬಾರಿ ఉంది ಅಂತ ಅವ ಬಂತಾರೆ. ಓಕೆ ಗೈಸ್, ಕೊರಿಯಂಡರ್. ಅಯ್ಯೋ ಗಾಯ್ಸ್, ಸಾರಿ, ಚೂರು ಮಿಸ್ಟೇಕ್ ಆಡಲ್ಲ. ಒಂದು ಕೊರಿಯಾಂಡರ್ ಪೌಡರ್ ಆಡೋ, ಕೊರಿಯಾಂಡರ್ ತುಪ್ಪ ಆಗ್ಬಿಡ್ತದೆ. ಓಕೆ, ದಾದ ಬುಗ್ಗ ಮಾಡಿದ್ರಿ ಈಗ. ಏತು ಬುಗ್ಗ ಪುಗ್ಗ ಪುಗ್ಗ ಪುಗ್ಗ. ನಮ್ಮ ಅಪ್ಪ ಅಭ್ಯಾಸ ಮಾಡ್ತೀನಿ ಗಾಯ್ಸ್. ಯಾಣಿದ ಟೇಸ್ಟ್ ತುಂಬ ಮನೆಗೆ ಲಂಚಾತ ನಂದು. ಓಕೆ, not bad. Like ಆತನ ಗಾಯ್ಸ್, ಬಾರ್ ಲಾಯ್ಕ್ ಆತನ. ಅப்புறம் ಗೋಬಿ ಮಂಚೂರಿಯನ್. भिखारी लोग आ गए रे. भीख मांगिया. ವೆಚ್ಚ ಮರಲೇ ಕಾದು ವೆಚ್ಚ ಮಾಡ್ತೀನಿ ವಾ. ಪಲಾಡ ಬೆಚ್ಚ ಪನು ಮಾರಿತ್ತು ಇಂಚ ಬೆಚ್ಚ ಅಲ್ಲ. ವಾ, ಸೂಪರ್. ದಮ್ಮ ಬೂರ್ಂಡಾ. ओके गाइस, ये गया मेरा मुंह में. ಸೂಪರ್ ಸೂಪರ್. ಇತ್ತ ಗಾರ್ನಿಶ್. ಅಲ್ಲ ಗಾಯ್ಸ್, ಇತ್ತೆನ್ನ ಮಾತೃಶ್ರೀ ತಿನ್ನೊಂದುಲ್ಲೇರು. How is it ಅಮ್ಮ? How is it? ಬಾರಿ ಶೋಕಾತನೆ. ಓಕೆ, ನೈಸ್. ಅಲ್ಲೇ ಆರ್ನ ವರ್ಡಿಕ್ಟ್ ಫೈನಲ್. ಅಮ್ಮ ಬನ್ನಿ ಬಕ್ಕ ಮುಗಿನವು. ಓಕೆ ಗಾಯ್ಸ್, ನಮ್ಮ ವ್ಲಾಗ್ ನೀಡಿಗೆ ಏನು ಮಲ್ಪುಗ ನಂದು ನನ್ನ ನಮ್ಮ ಆತಿಥ್ಯ ಸ್ವೀಕಾರ ಮಲ್ಪುಗ. ಅಪ್ಪೇನು ಚಮಚ ಉಂಡು? ಆ ಪಂಡ ಆಗಲ್ಲ ಎನ್ನ ಬುಡಿದಿ ಮಲ್ಪುನಪ್ಪ. ಪಂಡ ಉಂಡು ಹಾಂ, ಅದೇ ಅರೆ ಒಂಜಿ ಚಿಲ್ಡ್ ಬಿಯರ್ ಬೆಸ್ಟ್ ಆತು ಬಕ್ಕ ಅಲ್ಲ ಪಾ. ಹಾಂ, ಪನ್ಲೆ ಮಲ್ಲೆ. ಹಾಂ, ಎಂಜಣ ಬಾವ ಲಾಯ್ಕಾತನೆ ಶೋಕಾತನೆ ಮಗ ಬೋಡಿ ಹೌದ. ಕಾರ ಹತ್ರ ಅಂದಲ್ಲಿ ಮೂಡ್ಲಿ ಕೊಡಂಜಿ ನಮ್ಮ. ಹ್ಞೂ ಏತು ಮಲ್ಲ ಪಾಪಿ ತುಲೆ ಮೂಲು ಅಲ್ಲ ಪೀಸ್ ಪಾಡಂದೆ ಅಮ್ಮೇರ್ ನಡೆ ಕಡ ಬಿಡ್ತೀನಿ ಬಾಲೇನು. ಹಾ, ತುಲೆ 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 ಒಡ್ಡೆ ಮುಟ್ಟ ಒಂದು ಅನ್ಯಾಯ ತುಲೆ ಮೊಲ್ಲ. ಅದಾಬಿ ಈಗ ಸಾಕ್ಷಿಗೆ ಇರಲ್ಲ ಅದೇ ಸಾಕ್ಷಿಗೆ. ಆರು ಬೊಲ್ದು ಬೊಲ್ದು ಹಾಕ್ತೀರಿ. ಆರು ದೊಂಬುಡು ಗಾಯ್ಸ್, ಆರು ದೊಂಬುಡು ಬೇಲೆ ಮಲ್ತ ಮಲ್ತಿದ್ದೆ ಕಪ್ಪಾತೀನಿ ಮೋಲ್ತಿಲ್ಲ. ಉಲೆ ಕುದೊಂದು ನೆಂಚ ವೈಟ್ ವೈಟ್ ಆತು. ಬನ್ನಿ. ಈ ಜಾಯ ಬಾಬಾ ದೊಂಬು ಬ್ಯಾಯ ಮತ್ತೆ ಶಿಪ್ಪುಡು ಉಲೆ ಉಪ್ಪುನ ತಾ ಅಂಚ ಬಿದೆ ಜಾಯ ಜಾಸ್ತಿ ಆತೆ ಹುಷಾರು. ಓಕೆ, ಅಲ್ಲೇ ಒಂಜಿ ಮೂಲುಂಡು, ಒಂಜಿ ಮೂಲುಂಡು. ಸೊ ಗಾಯ್ಸ್, I hope ನಿಗಲಿಗೊಂದು ನಮ್ಮ ಗೋಬಿ ಮಂಚೂರಿದ ವಿಡಿಯೋ ಇಷ್ಟ ಆಗಿದೆ. ಇಂಥ ವಿಡಿಯೋಡು ಒಟ್ರಾಶಿ ಎಂಕುಲ ತೆಲ್ತಾ ಮಸ್ತ್ ಎಂಜಾಯ್ ಮಲ್ತಾ. I hope ನಿಕುಲ್ಲ ವಿಡಿಯೋ ತೂದು ಮಸ್ತ್ ತೆಲ್ತಾರೆ ನೆನ್ನುವೆ. ಸೊ ಒಂದೇ ನಿಕುಲ್ಲ ತೆಲ್ಪಲೆ ತೆಲ್ಪ ಒಂದು ಪುಲೆ ಖುಷಿಡು ಪುಲೆ ಪಲ ಪನೊಂದು ನಮ್ಮ ಇಂಥ ಈ ವ್ಲಾಗ್ನ ಯಾನ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. I hope ನಿಗಲಿಗೆ ಒಂದು ವಿಡಿಯೋ ಇಷ್ಟ ಆನಂದೆನ್ನುವೆ. ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪಲೆ. ನನ್ನ ಸಿಕ್ಕ ನಮ್ಮ next vlog. Until then, tada, bye bye, take care.